ಯೋಗ ಸಾಧನದ ಒಳಾರ್ತಲುದಾದ ಪಂದು ತೆರಿಪಾದ ಕೊರಿಯರು ಕಲ್ಲಡಿ ಎಂಚ ಪಂಡೀರೆಗ್ ಒಂಜಿ ಬ್ಯಾಟ್ರಿ ದಲ್ಲ ಸಾಲಿಗ್ರಾಮ ಬಾಣಲಿಂಗ ಉಂದುಪುರ ಓಲ್ ತಿಕ್ಕು ತುದೆಟೆ ತಿಕ್ಕುನು ಐಟ್ ಎಂಚ ಪೂ ಪುಟ್ಟು ಮಂಡ ಐತೆ ಎಗ್ಗೆದ ಶೃಂಗೋಡು ಕೊಡೀಟು ಪುಟ್ಟು ಭೂತಾತ್ಮ ಪರಮಾತ್ಮ ಚ ಮುಕ್ತಾನಾಂ ಪರಮಗತಿ ಬಂದ ಒಂಜಿ ಇರ ಇಡ್ಲಿಲ ಮಲ್ಪಲಿ ದೋಸೆಲ ಮಲ್ಪಲಿ ತಿಂಡೆ ನೆಪ್ಪುಂಡು ರಡ್ಡುಲ ಇರೆನ್ನರು ಕಾಲಿ ಈತು ಪೂ ಪಾಡ್ನೆಟ್ಟು ಆತ್ಮಲ ಸಂಗತಿ ಆಪುಂಡು ದಾದ ಉಂಡು ಒಂದು ಎನ್ನ 7 ಚಕ್ರೊಳೇಡು ಒಂಜೊಂಜಿ ಚಕ್ರೋಡು ಒಂಜೊಂಜಿ ಪೂಕುಲುಲ್ಲ ಐ ಕಲ್ಲರುಂಡು ಮೂಲಾಧಾರೋಡು 4 ಎಸಲ್ದ ಕೆಂಪುದ ರಡ್ಡೆ ಎಸಲ್ದ ಪಂಡ ಸೂರ್ಯಚಂದ್ರೆ ಮಿತ್ತು ಬೋನಗ 1000 ಎಸಲ್ದ ಮಸ್ತ್ ಸಾಮಾನ್ಯವಾದ ಪೂರ ದೈವಲೇಗ್ಲ ಪಾಡ್ನು ಕೇಪ್ಲಪು ಸುಮಾರು ಕ್ಷೇತ್ರ ತೂದು ಪರೆಯವು ಮಂಡ್ಯದ ಮಿತ್ತೆ ದೀಪಿನಕುಲು ಬಯಕ ಪಾಡ್ನಾಗ ನೆತ್ತಿಡು ಪಿಂಗಾರದಿದು ಪುಡಾಪುನು ಚೇಂಜ ಪಕ್ಕಿ 7 ಕಡಲ್ ದಾಂಟದು ಪೋಪಿನಿ 7 ಚಕ್ರದ ಒಂದೇನು ಹಾಕಲು ಪನಂದುಲ್ಲೇರು ಅವು ಕಾಟು ಕಲ್ಲು ಬಂಡೇನೆ ಪೂರ ಗಟ್ಟೆಟ್ಲ ತಿಕ್ಕುನು ಕಾಟು ಕಲ್ಲು ಪಂಡ ಪೊಟ್ಟು ಕಲ್ಲು ಅವು ಒಂದು ಮನ್ಪೇರು ಕರ್ಬಲ ಗಟ್ಟಿನು ಕಲ್ಲಿಗೆ ಅಪ್ಪ ಇರು ಎನರ್ಜೈಸ್ ಮಲ್ಪೋರ ಅವು ಶಾಶ್ವತ ಇರಿ. ವೈದ್ಯಾರಾಧನೆ ಯೂಟ್ಯೂಬ್ ಚಾನಲ್ದ ವತಿರ್ದು ನಡಪುನಂಚಿತ್ತಿನ ದೈವಾರಾಧನೆದ ಸುತ್ತಮುತ್ತ ವಿಶೇಷ ಕಾರ್ಯಕ್ರಮ ವೀಕ್ಷಣೆ ಮಲ್ತೊಂದಿಪ್ಪುನ ಮಾತಾ ಜಿಜ್ಞಾಸುಲೆಗ್ಲ ಸ್ವಾಗತ. ಕರಿನ ಸಂಚಿಕೆಡು ರಾಜೇಶರ್ ನಮಕು ಯೋಗ ಪಂಡದಾದ ಯೋಗ ಸಾಧನದ ಒಳಾರ್ತಲುದಾದ ಪಂದು ತೆರಿಪಾದ ಕೊರಿಯರು ಈ ಸಂಚಿಕೆಡು ಕಾಡಪೂ ಪಂಡದಾದ ಐಕ್ಲ ಯೋಗಗ್ಲ ಯೋಗ ಮಾರ್ಗಗ್ಲ ದಾದಾಂಡಲ ಸಂಬಂಧ ಇಪ್ಪೇ ಪಂದೊಂಜಿ ಪೊಲಪು ಮಂತು ಕೊರಲಿ ಪೂ ಅದರ ಕಾಡಪೂ ಬಂಡ ಒಂಜಿ ಪರಿಶುದ್ಧವೈನ ಒಂಜಿ ಶ್ರೇಷ್ಠವೈನ ಅಂಚ ಪನ್ನವೆ ಬಂಡ ಈರೊಂಜಿ ಪೂತ ಗಿಡನ್ ತುಯ್ಯರಡಲ್ಲ ಐಟ್ ಎಂಚ ಪೂ ಪುಟ್ಟು ಮಂಡ ಐತೆ ಎಗ್ಗೆದ ಶೃಂಗೋಡು ಕೊಡೀಟು ಪುಟ್ಟು ಎಂಚ ಮಂಡ ಈರ್ನ ನಮ್ಮ ಸಾಧನೆ ಇಲ್ಲ ಪೂರ ಸಾಧನೆ ಮಲ್ತು ಮಿತ್ತು ಪೋದು 1000 ದಳತ ಎಸಲ ಇರೆಗ್ ಮಂಡ್ಯ ತರತ ಮಿತ್ತಿರೆ ಪುಟ್ಟುಂಡು ಅಂಚಿತ್ನ ಒಂದು ದ್ಯೋತಕ ಉಂದೆಟ್ಲ ಉಂಡು ಸಿಮಿಲಾರಿಟಿ ಇರೆ ಒಂಜಿ ಗಿಡೋಡು ತೂಪುಂಡಲ್ಲ ಬಕ್ಕ ಅವು ಶ್ರೇಷ್ಠ ಪಂಡ ಮಸ್ತ್ ಪ್ಯೂರೆಸ್ಟ್ ಇಂದ ಪನ್ಪಿನಿಕ್ ಇರೆ ವಿಷ್ಣು ಸಹಸ್ರನಾಮಡು ಶ್ಲೋಕ ಉಂಡತೆ ಭೂತಾತ್ಮ ಪರಮಾತ್ಮ ಚ ಮುಕ್ತಾನಾಂ ಪರಮಗತಿ ಐತ ಅರ್ಥಲ ಅಂಚನೆ ಬರ್ಪುಂಡು. ಸೊ ಇರು ಈ ಪೂನು ಈತ ಯೋಗ ಮಾರ್ಗಡು ಮಸ್ತ್ ಡೆಪ್ತ್ ಬೋದು ತೂಪಾರಂದ ಅಂಡ ಈತ 7 ಚಕ್ರೋಲು ಒಂದು ಕೊಡ್ತಿರತ್ತೆ 7 ಚಕ್ರೋಲೇಡು ಒಂಜೊಂಜಿ ಚಕ್ರೋಡು ಒಂಜೊಂಜಿ ಪೂಕುಲುಲ್ಲ ಐ ಕಲ್ಲರುಂಡು ಐಕ್ ಬಣ್ಣಲುಲ್ಲ ಬಣ್ಣ ಬಕ್ಕ ಐಕ್ ಏತ ಎಸಲುಂಡು ಏತ ದಳ ತಂದು ಅವು ಪೂರ ಐಕ್ ಆಕುಲು ಮೆನ್ಷನ್ ಮಲ್ಪೇರೆ ಎಂಚ ಬಂಡೇರಿಗೆ ಮೂಲಾಧಾರೋಡು 4 ಎಸಲ್ದ ಕೆಂಪುದ ಬಕ್ಕ ಸ್ವಾದಿಷ್ಟಾನೋಡು ಆಜಿ ಎಸಲ್ದ ಮಣಿಪೂರೋಟು 10 ಎಸಲ್ದ ಅನಾಹತೋಡು 16 ಎಸಲ್ದ ವಿಶುದ್ಧಿಡು 14 ಎಸಲ್ದ ಆಗ್ನೋಡು ಬನ್ನಾಗ ರಡ್ಡೆ ಎಸಲ್ದ ಪಂಡ ಸೂರ್ಯಚಂದ್ರೆ ರಡ್ ಮಿಕ್ಸ್ ಮರ್ಜಾಪಿ ನಂಚಂದ ಮನ್ಪೇರು ಮಿತ್ತು ಬೋನಾಗ 1000 ಎಸಲ್ದ ಸರಿ ಇಂಚ ಪಂಡ ಪೂತ ವರ್ಣನೆ ಒಂದೇಟು ಯೋಗ ಮಾರ್ಗಡ್ಲ ಮಲ್ದೇರು. ಸೊ ಇತೇರು ದೈವಾರಾಧನೆ ಎಲ್ಲ ತೂಲೆ ನಮ್ಮ ಮಸ್ತ್ ಸಾಮಾನ್ಯವಾದ ಪೂರ ದೈವಲೇಗ್ಲ ಪಾಡ್ನು ಕೇಪ್ಲಪು ಐಟಿ ಏತು ದಳ ಒಂದಿರೆ ಗೊತ್ತು 4 ದಳ ಸಾಮಾನ್ಯವಾದ 4 ದಳ ಐತ ಕಲ್ಲರ್ಲ ಕೆಂಪು ಮೂಲ ಮುಕ್ಳು ಅವೇನೆ 4 ದಳ ಕೆಂಪು ಸಾಮ್ಯತೆ ಉಪ್ಪು ಉಂದೇಕ್ಲೈಕ್ಲ ಅಂಚ ನೀರು ಸಹಸ್ರಾರು ಉಂಡತೆ 1000 ದಳ ಬಂತಿರುತ್ತೆ ಮೂಲು ನಮ್ಮ ದೈವಾರಾಧನೆ ಒಂಜಿ ಒಂದೇ ಉಂಡು ಪಾತೆರಣ್ಣು 1000 ದಳದ ಪೂರ್ಪ ಓ ಬಂಡ ಪಿಂಗಾರ ಲೆಕ್ಕದ ಅಂತಿನ ಐತೆ ಎಸಲತೆ ಎಸಲೆಂದು ಬಂಡಲು ಒಂದು ಮೊಕುಲಿನ ಬಂಡ ಒಂದೇನು ಯೋಗದ ಮೂಲಿನ ಬಂತಿರು ಅವೇನು ಮೊಕುಲು ಮೂಲ ಪನೊಂದುಲ್ಲೇರು ಪಂಡ ದೈವಾರಾಧನೆ ಪಂಡ ಇತಿ ಈನ ಮನ್ಪರು ಬಂದ ಒಂಜಿ ಇರ ಇಡ್ಲಿಲ ಮಲ್ಪಲಿ ದೋಸೆಲ ಮಲ್ಪಲಿ ಸರಿ ತಿಂಡೆ ನೆಪ್ಪುಂಡು ರಡ್ಡುಲ ಪನ್ಪಿನಂಚೂರು ವಿಧ ಅಂಚಿ ಅವು ಪನ್ಪಿನ ತತ್ವ ಒಂಜಿ ರಡ್ಡೆಟ್ಲ ಇರಿ ತೂವರೆ ಕೊಂಡ ವಿಭಿನ್ನ ರೀತಿಯ ಉಪ್ಪುಂಡು ಅಂದ್ ಈತೆ ಒಂಜಿ ದೇಶ ಪ್ರಾಂತ್ಯ ಪೋನಾಗ ಐತೆ ಮೂಲು ಕೇಪ್ಲ ಪೂತಿಕೊಂಡು ಕುಡಂಜಿಟ್ಟು ಇಂಚಿತ್ನೇ ಸಿಮಿಲಾರಿಟಿ ಇತ್ತಿನ ಆ ಒಂಜಿ ಎನರ್ಜಿ ಒಂದು ರಿಸೀವ್ ಮಾಡ್ಪೋಣ ಐತೇನೆ ಸಿಮಿಲಾರಿಟಿ ಇತ್ತಿನ ಪೂ ಇತ್ತಂಡ ಅವೇನು ಬಳಕ ಮಲ್ಪುರ ದೇವರಿಗೆ ಅಂಚ ಬಕ್ಕ ಇರ್ತಲೆ ಪಿಂಗಾರ ಈತ ಯಾನು ಈತ ಪಂಡೆಂದತಿ ಇರು ಮಸ್ತ್ ಕ್ಷೇತ್ರದಲ್ಲಿ ಪುರ ಸುಮಾರು ಕ್ಷೇತ್ರ ತೂದು ಪರೆಯವು ಮಂಡ್ಯದ ಮಿತ್ತೆ ದೀಪಿನಕುಲು ಪಿಂಗಾರ ನಿಂಚ ದೀದು ಪೇರು ದೇ ಪಂಡ ಆಕಳಿಗೆ ಗೊತ್ತಿತ್ತನು ಪಂಡ ಒಂದೇನು ಸಹಸ್ರಾರಿಗೆ ಕನೆಕ್ಟ್ ಮಲ್ದೇರ ನಮಗೆ ಆಗ ಐದು ಪುದಾರಡು ಉಂಡುತ್ತಲೆ 1000 ದಳದ ಪೂರ್ಪ ಮುಂದೆಟ್ಟು ಸಹಸ್ರಾರ ಬಂಡಲ 1000 ದಳದಿಂದ ಬನ್ಪಿನಿ ಮೊಕುಲು 1000 ದಳದ ಪೂರ್ಪ 1000 ಎಸಲ್ದ ಪೂರ್ಪ ಅಂದು ಬನ್ಪಿನಿ. ಸೊ ಇರು ಮಸ್ತ್ ಕೆಲವು ಸುಮಾರು ಕ್ಷೇತ್ರಡು 2 ಅಂಚನೆ ದೀಪ ಮಂಡ್ಯದ ಮಿತಿ ದೀಪಿನಿ ಪಿಂಗಾರನು ಅಂಚನೆ ಪೂನು ಬಕ್ಕೇನು ಗೊತ್ತಲ್ಲ ಇರೆಗ್
ಇತ್ತೆ ಯೋಗಿಕ್ ಉಂದೇಟ್ ಪೂನು ಒಂಜಿ ಇರು ಪತ್ತದು ಇರ್ನ ಉಲಾಡಿ ಆತ ಸಾಧನೆ ಇತ್ತಿನಂದಾಂಡ ಒಂಜಿ ಎನರ್ಜೈಸ್ ಮಲ್ತದು ಅವೇನು ಕುಡರಿ ಕೊರ್ರೆ ಆಪುಂಡು ಅಂಚ ಇತ್ತೆ ಇರು ದೈವಲಿಗೆ ಪೂವರೆ ದಕ್ಕುನು ಪೂರ ಪನ್ಪೆರತೆ ನಮ್ಮ ಏನ ಬಂಡ ನಮ್ಮ ಅಂತರ್ಮುಖಿಯಾದ ನಮ್ಮ ಏತ್ ಸ್ಟ್ರಾಂಗ್ ಉಲ್ಲನ ಪೂರ ನಮ್ಮ ಉಲಾಯ್ಡ್ ಆ್ಯಕ್ಚುಲಿ ನಮ್ಮ ಎಡ್ ಒಂದು ಪೋಡು ಪಂಡ ಸಾಧನೆ ಆ ಲೆವೆಲ್ ಇತ್ತಂಡ ಎನರ್ಜೈಸ್ ಮಲ್ತದ ದಾಕಂಡ ಅವು ನಮ್ಮ ಈನ ಎನ್ನುದ ಪಂಡ ಐತೆ ಆ ದೈವನು ಬರ್ಪಾರುಂಡ ಅದು ಏನಲ್ಲ ಒಂಜಿ ನಮ್ಮ ಮನಸ್ಸು ಏನಂಡು ಏನಂಡು ಮನಸ್ಸು ದಾಕಂಡ ದಕ್ಕುನು ಅಂದು ಅದಗಲ ದೈವ ಆಕರ್ಷಣೆ ಆಪುಂಡು ಈ ರೀತಿ ದೈವಗೂ ಪುರ್ಪ ದಕ್ಕಿಯರು ಓವುಲ ಪೋ ಕೆಪ್ಲ ದಕ್ಕಿಯರು ಅರಿ ದಕ್ಕಿಯರು ಓವುಲ ದಕ್ಕಿಯರು ದೈವ ಇರಗೆ ಪಿರ ಕೊರ್ನಾಗ ಕೊರ್ಪಿನಿ ಪ್ರಸಾದ ಎಂದು ಕೊರ್ಪಿನಿ ಪಿಂಗಾರನೆ ಅವು ಪಿಂಗಾರ ಕೊರ್ಪಿನಿ ಮನ್ಪಿ ಪ್ರಸಾದ ಎಂದು ಮನ್ಪಿ ಅಪಂಡ ದೈವ ಪಂಡ ಉತ್ಕೃಷ್ಟ ಮಟ್ಟದ ಪಂಡ ಸಹಸ್ರಾರ್ಧ ಆ ಮುಖೇನ ಪಂಡ ಅವೇನು ಒಂದು ಮಲ್ತದ ಕನೆಕ್ಟ್ ಮಲ್ತದ ಅಂಚಕ್ಕೆ ಕೊರೋಂದುಂಟುಲೆ ಈ ಪ್ರಸಾದ ಗೆಪ್ಪುನು ಪೂರ ಆಲ್ಮೋಸ್ಟ್ ಇರೆಗ ಬೂತೋಲು ಪೂರ ಗೆಪ್ಪುನು ಪೂರ ಪಿಂಗಾರೋಡಿ ಬಕ್ಕೀರು ಪೂ ಇಜ್ಜೆ ನಮ್ಮ ಪೂರೆಟ್ಲು ಉಂಡಿರಿ ಪೂ ತೂವರೆ ಪಂಡ ಒಂಜಿ ಮನುಷ್ಯ ಪುಟ್ಟುದು ಸೈಬ್ನ ಮುಟ್ಟಲ್ಲ ಐಟ್ ಪೂ ಇರೆಗ ಪೂರ ಗಡ್ಡೆಲ್ಲ ತೂವರೆ ತಿಕ್ಕೊಂಡು ಒಂಜಿ ತುಲೆ ಐತೆ ಒಂಜಿ ಪೊಣ್ಣು ಬಂಜಿನಾಲ ಹೇಳ್ದ ಅಲ್ಲ ಬಯಕೆ ಇಡ್ಲ ಅಲೇನು ಬಯಕ ಪಾಡ್ನಾಗ ನೆತ್ತಿಡು ಪಿಂಗಾರದಿ ಇದು ಪುಡಾಪುಂಡು ಸರಿ ಅವೇ ಇರು ಒಂಜಿ ವ್ಯಕ್ತಿ ತೀರ್ದು ಪೋಯಾಡ ఆయన ಲಾಸ್ಟ್ಗೆ ఆయన ಅಂತ್ಯಕ್ರಿಯೆಡ್ ఆయన ఆయన ಕ್ರಿಯೆಲು ಬರಪ್ಪ ಐಟ್ಲ ಪಿಂಗಾರ ಕಟ್ಟದು ಐಡಿಗೆ ಅಂತ್ಯ ఆయన ಪಿಂಗಾರೋಡು ಪುಟ್ಟುನು ಪಿಂಗಾರೋಡು ಸೈಪ್ನು ಆದಿದ ಅಂತ್ಯ ಮುಟ್ಟಲು ಉಂಡು ತೂವರೆ ಪೊಂಡ ಪಿಂಗಾರ ಪೂರ ಗಟ್ಟೆಟ್ಲ ಬರ್ಪುಂಡು ಬಕ್ಕೀರು ಇವನು ತೂವರೆ ಪೊಂಡ ನಮ್ಮ ಬೈದೇರ್ಲೆನ ಪ್ರಕಾರ ನೋಡು ಕೇಂಜವ ಪಕ್ಕಿ 7 ಕಡಲ್ ದಾಂಟದು ಪೋಪಿನಿ ಪಂಡ ಪೊಣ್ಣು ಪಕ್ಕಿಗೆ ಒಂದು ಮಕರಂದ ಪರ್ರೆ ಅವಳ ಪೋಪಿನಿ 7 ಕಡಲ್ ಆ ಮರ್ಗಿಲ್ಗೆ ಅವಳ ತುಲೆ ಒಂದು 7 ಚಕ್ರದ ಒಂದಿನ ಹಾಕಲು ಪಣಂದುಲ್ಲೇರು ಅವಳ ಪೂರ್ದೇ ಬತಾರ್ಪಿ ಮಕರಂದ 7 ಕಡಲ್ ಪಂಡ ಆ 7 ಚಕ್ರ ದಾಂಟಿ ಬೊಕ್ಕ ಸಹಸ್ರಾರ ಬತ್ತಿ ಬೊಕ್ಕ ಆಯ್ತು ಸಿಕ್ಕುನ ಒಂದು ಸತ್ವನ್ ಗೆತನ ಅಂದ ಬಕ್ಕ ಈತೆ ಈರೆನ್ನರು ಕಾಲಿ ಈತ ಪೂ ಪಾಡ್ನೆಟ್ಟು ಆತ್ಮಲ ಸಂಗತಿ ಆಪುಂಡ ಆತ್ಮ ದಾದ ಉಂಡು ಒಂದು ಎನ್ನರು ಒಂಜಿ ಇತ್ತೆ ಒಂಜಿ ಒಂದಕ್ಕೆ ಒಂಜಿ ಪನ್ಪುಂಡ ಒಂಜಿ ಕಥೆನೇ ಉಂಡು ಒರಿ ಮಲ್ಲ ಕಲ್ವೆಪ್ಪೆಗೆ ಕಲ್ವೆ ಬಂಡ ಇತ್ತಿನ ಲೂಟಿ ಮಲ್ತದ ಅವು ಒಂದು ಮಲ್ತದ್ದು ಅವೇ ಆಯ್ನ ಬೇಲೆ ಆಯ್ನ ಅಲ್ಪೆ ಒಂಜಿ ದಿನ ಪಂಡ ವೇಷರ್ ನಡೆ ಪೋಪಿನ ಒಂದು ಒಪ್ಪುಂಡು ರಾತ್ರಿ ವೇಷರ್ ನಡೆ ಪೋರಂದು ಬಾರಿ ಕುಸಿಟ್ಟು ಪೂತ ಒಂಜಿ ಕಟ್ಟು ಬಾತಂದು ರಾತ್ರಿ ಗುಡ್ಡೆಡು ಪೋಂದುಪ್ಪಿ ಬಾರಿ ಅರ್ಜೆಂಟ್ ಪೋನಾಗ ಈನ ಬಂಡ ಆ ಪೋಪಿನ ಸ್ಪೀಡಿಗೆ ದಂಟದ ಬೂರ್ನಾಗ ఆయన ಕೈಟಿತ್ತಿನ ಪೂ ಬೋದಂದು ಶಿವಲಿಂಗದ ಮಿತ್ತು ಬೂರ್ನು ಅವು ಈಶ್ವರ ದೇವರಿಗೆ ಅವು ಎಡ್ಡ ದಿನನ ಅವ ಟೈಮ್ ಅಂಚಿತ್ನ ಐತದ ಪ್ರಸನ್ನ ಅದ ಅವು ಕಾಲೇಜ್ ಪೂ ಬೂರ್ನೆಟ್ ಆಸ್ರ ಆಗ ಈನ ಒಂದು ಪೇರು ಬಂಡ ಇಂದ್ರ ಪದವಿ ಕೊರ್ಪೇನೆ ನಿಕ್ ಒಂಜಿ ದಿನ ಎಂಕ್ಲು ಪ್ರಸನ್ನ ನಿಕ್ ಇಂದ್ರ ಪದವಿ ಕೊರ್ಪೇನೆ ಇಂಬೆ ಅವಳು ಪೋದು ಒಂಜಿ ದಿನದ ಇಂದ್ರ ಪದವಿಡು ಇತ್ತಿನೇನು ಇಂಬೆ ಪೂರ ಪಟ್ಟುನೆ ಪಂಡ ಅವಳು ಇತ್ತಿನ ಏನೇನು ಪೂರ ಉಂಡು ವಜ್ರ ವೈಡೂರಿ ಅವು ಒಂದು ಆನೆ ಪೂರ ಉಂಡ ತಾಯನ ಐರಾವತ ಅವು ಪೂರ ಪಟ್ಟಿ ಅವೇನು ತೂದು ದೇವತೆರ್ನಾಗ್ಲಿ ಖುಷಿ ಆದ ಆಯ್ಗ ಬಕ್ಕ ಏನಾಪೆ ಮಂಡ ಆಯೆ ಬಲಿಚಕ್ರವರ್ತಿ ಅದು ಪುಟ್ವಿ ಬಲಿಚಕ್ರವರ್ತಿ ಪುಟ್ವಿ ಅವಳ ನಮ್ಮ ಬಲಿಚಕ್ರವರ್ತಿ ತುಳುವೆರೆ ಏತ್ ಒಂದು ತುಲೆ ಏತ್ ಗೊತ್ತುಂಡು ನಮ್ಮ ಪೂರಕ್ಲು ಬಲಿಚಕ್ರವರ್ತಿ ಪಂಡೆ ನಮ್ಮ ಬಲೇಂದ್ರ ಅನ್ಪಿನ್ ದೇ ಬಂಡ ನೆಕ್ಸ್ಟ್ ಮಣ್ಣು ಅಂತಾರ ಬರ್ಪಿನ ಆಯನೆ ಇಂದ್ರಿ ಅಂಚಂಡ ಒಂಜಿ ಪೂ ಪಾಡ್ನೆಟ್ ದಾಲ ಆಪುಜಿ ಪನ್ಪಿನ ತುಲೆ ಒರಿ ಕಲ್ವಿ ಆ ವೇಷ್ಯನ ಅಂಚಿತ್ನ ಒಂಜಿ ಒಂದು ಪೂರ ಮರ್ಲಿತ್ತಿನ ಕಾಲೊಂಜಿ ದೇವರಿಗೆ ಒಂಜಿ ಕೈಡ್ ತತ್ತು ಬೂರ್ನೆ ಅವೊಂಜಿ ಆ ಎಡ್ಡೆ ದಿನ ಎಡ್ಡೆಗಳಿಗೆ ಅವೊಂಜಿ ಕರೆಕ್ಟ್ ಮ್ಯಾಚ್ ಇಂದ ಅಂಡ ಒಲ್ತು ಒಡೆಗ್ಲ ಕೊಂಡ್ಪುಣ ಒಂಜಿ ಮನುಷ್ಯನ ಕನ್ಪಿನ ಇತ್ತೆ ಈರು ಕಾಡಪೂಕು ದಾದ ಈ ಯೋಗ ಮಾರ್ಗದ ಅರ್ಥಲು ಉಂಡು ಬಂದು ತೆರಿಪಾಯರು ನನ್ನ ದುಮ್ಮುಗು ಕಾಟಕಲ್ಲು ಪಂಡ ಐಕಲ ಯೋಗ ಮಾರ್ಗಗಳ ದಾದ ಸಂಬಂಧ ಉಂಡೆ ಐತ ಇಂಜಿ ವಿಶೇಷ ಫಲಪು ನೆಂಕಲೆಗೆ ಕೊರೊಲಿಯೇ ಖಂಡಿತವಾದ್ಲ ಕಾಟುಕಲ್ಲು ಪಂಡೇನೆ ಇತ್ತೆ ಪೂರ ಗಾಟೆಟ್ಲ ತಿಕ್ಕುನು ಕಾಟುಕಲ್ಲು ಪಂಡ ಪೊಟ್ಟುಕಲ್ಲು ಅವು ಒಂದು ಮನ್ಪೇರು ಅವೇನ ಖಾಲಿ ಇತ್ತೆ ದೈವಾರಾಧನೆಗೆ ಬಳಕೆ ಆಪಿನ ಅತ್ತು ಐಕೀನಲ ಅವು ಯೋಗ ಸಾಧನೆ ಇತ್ತೆ ಲಾಸ್ಟ್ ಟೈಮ್ ಜಗದೀಶ್ವರ್ ಬಂತಿನ ಅಂಚ ಪಂಡ ನೀರಿಡಿತ್ತಿನೇ ಅಂಚ ಪಂದ ಮೆನ್ಷನ್ ಮಾಡ್ದಿರತ್ತೆ ಇತ್ತೆ ಒಂಜಿ ಕಲ್ಲು ನೀರಿಡಿತ್ತಿನಿಂದಾಂಡ
ಪಂಡ ಪರಪುನ ನೀರಡಿತ್ತನಂದ ಈನ ಪಂಡ ಒಂಜಿ ನೀರಿಗೆ ಈನ ಪಂಡ ಇರೋ ಜಲಪಾತ ಜಪ್ಪುನಾಗ ಈಜಿನ ಒಂಜಿ ಸ್ಪೀಡ್ ಇಡ್ಪುರ ಈತ ಜಲಪಾತ ತಿರ್ಗಿ ಜಪ್ಪುನಾಗ ಅಲ್ಪ ನೀರು ಮುಟ್ಟಿ ಸಿಲ್ಕಿದ ಲೆಕ್ಕಪ್ಪನು ಈರಿಗೆ ಮಸ್ತ್ ಸೆನ್ಸಿಟಿವ್ ಇರ್ತಾರೆ ಒಂಜೊಂಜಿ ಜಾಗಗಳು ಒಂಜಿ ಕಡೆ ಮಸ್ತ್ ದಪ್ಪದ ಲೆಕ್ಕಪ್ಪುಂಡು ಬೇತೆ ಬೇತೆ ನಮ್ಮ ನೀರು ಸೆನ್ಸ್ ಮಲ್ಪರೆ ಅಪ್ಪ ನೀರು ಅಂಚಿತ್ ನಾವು ನೀರುಡು ಒಂಜಿ ಪಂಡ ಎಡ್ಡೆ ಒಂಜಿ ಏನಂತೆ ದೈವಿಕ ಶಕ್ತಿಯಿಂದ ಬನೊಲಿ ಪಂಡ ಮಸ್ತ್ ಎನರ್ಜೆಟಿಕ್ ಐನ ಒಂಜಿ ತರಂಗೊಲೆ ನಾವು ಪತೊಂದುಪ್ಪುಂಡು ಸೊ ಅವು ಏನ ಗೊತ್ತು ನೀರು ಐತೆ ನೀರು ಅಡಿಟಿತ್ತು ತುದೆಟಿತ್ತಿನ ಕಲ್ಲಿಗೆ ಅವು ನೀರು ತಾಗದು ಐಟ್ ಒಂಜಿ ಎನರ್ಜಿ ಇದ್ದ ಲೆಕ್ಕ ಒಂಜಿ ಕಂಪನ ಒಂಜಿ ಏನನ ಕ್ರಿಯೇಟ್ ಆಪುಂಡು ಈತೆ ಇರು ಕಾಟು ಕಲ್ಲು ತೂವರೆ ಪೋಯಡ ಕಲ್ಲಿಗೆ ಈತೆ ಕಲ್ಲೇದಾಗ ಮಲ್ತೇನೆ ಮೆಟಲ್ನ ಮಲ್ದೊಲಿ ಅಥವಾ ಕುಡಂಜಿ ಏನಲ್ಲ ಕ್ರಿಸ್ಟಲ್ನ ಮಲ್ದೊಲಿ ಬೇತೆ ಬೇತೆ ಉಂಡು ಈತೆ ನಮಗೆ ಈತೆ ಗಟ್ಟಿ ಕಲ್ಲು ಇತ್ತಿನಂದ ಕರ್ಬಲ ಗಟ್ಟಿ ಉಂಡು ಈ ಕಲ್ಲಿಗೆ ಎಂಚ ಪಂಡ ಈತೆ ಲೋಹಗಳು ಉಂಡು ಲೋಹದ ಒಂಜಿ ಒಂದೇ ಬೇತೆ ಕ್ವಾಲಿಟಿಯೇ ಬೇತೆ ಕರ್ಬದ ಒಂದು ಕಲ್ಲುದ ಒಂಜಿ ಕ್ವಾಲಿಟಿಯೇ ಬೇತೆ ಕಲ್ಲುಡು ಎಂಚ ಪಂಡಿರಿಗೆ ಒಂಜಿ ಬ್ಯಾಟ್ರಿದ ಲೆಕ್ಕ ಅವನು ಒಂಜಿ ಶಕ್ತಿನ ಎನರ್ಜಿನ ಹೋಲ್ಡ್ ಮಲ್ಪುನ ಐಕ್ ಒಂದು ಸಾಮರ್ಥ್ಯ ಉಂಟು ಈವನ್ ಈತ ಮಸ್ತ್ ಅಂಚಿನ ನಿದರ್ಶನವುಲ್ಲ ದುಂಬು ಆತಿನ ಆಯ್ತು ಇತ್ತೆಲ್ಲ ಅಂಚಿತ ಮಲ್ದಿನ ಕೆಲವು ನಿದರ್ಶನವುಲ್ಲ ಪಂಡ ಒಂಜಿ ಕಲ್ಲಿಗೆ ಪಂಡ ಎನರ್ಜಿನ ಒಂದು ಕೊರ್ದು ಅವೇನು ಜೀವಂತ ಒಂಜಿ ಮನುಷ್ಯನ ಎಂಚೊಂಡು ನಾಡಿಲು ಇಡ ಪಿಂಗಲ ಎಂಚೊಂಡು ಒಂಜಿ ಮನುಷ್ಯ ನಡಪರಾಪಜಿಂದ ಮಾತ್ರ ಅವು ಇತ್ತಿನ ಅಂಚಿತ್ನ ಒಂಜಿ ಒಂದೇನು ಕ್ರಿಯೇಟ್ ಮಲ್ಪರೆ ಆಪುನು ಓಕೆ ಬಕ್ಕ ಇರು ಕಲ್ಲಡು ಇರು ಕೆಂದುಪರೆ ಸಾಲಿಗ್ರಾಮ ಬಕ್ಕ ಬಾಣಲಿಂಗ ಒಂದು ಪುರ ಓಲ್ ತಿಕ್ಕು ತುದೆಟೆ ತಿಕ್ಕುನು ಅವು ಎನರ್ಜಿ ಐಕ್ ಇರೆಗೆ ದಾನ ಪಂಡ ಪ್ರಾಣ ಪ್ರತಿಷ್ಠೆ ಪುರ ಮಲ್ಪಿರತ್ತೆ ಅವು ಪುರ ದಾಲ ಮಲ್ಪೊಡಿಂದು ಡೈರೆಕ್ಟ್ ಏನು ಪೂಜೆ ಅಂದ್ ಬಾಣಲಿಂಗ ಒಂಜಿ ಬಾಣಲಿಂಗ ನರ್ಮದ ಒಂದೆರಡು ತಿಕ್ಕುನು ಐಕ್ ಬರುತ್ತೆ ಇರು ಬೇತ ಒಂಜಿ ಈತ ಕಲ್ಲು ಕಂತಾರಂದಂಡ ಐಕ್ ಪ್ರಾಣ ಪ್ರತಿಷ್ಠೆ ಮಲ್ಪೊಡು ಐಕ್ ಮಸ್ತ್ ಇರೆಗು ಪಂಡ ಅಂತ ಬೇಲೆ ಉಂಡು ಒಂದಕ್ಕೆ ಇದೆ ಸಾಲಿಗ್ರಾಮ ಒಂದು ಈತೆ ಬಾಣಲಿಂಗ ಪುರ ತಿಕ್ಕಂಡ ಅವು ನೀರು ಹಿಡಿತಿನ ಆಲ್ರೆಡಿ ಎನರ್ಜೈಸ್ ಆದುಂಡು ಒಂಜಿ ಕ್ವಾಲಿಟಿ ಉಂಡು ಐಟ್ ಅಂಚೆನೆ ನಮ್ಮ ಕಾಟುಕಲ್ಲು ನಮ್ಮ ಪೂರ್ವಜರು ಏನು ಮಲ್ದೇರು ಅಕ್ಕಲೆಗಳು ಅಂಚಿತ ಗೊತ್ತಿತ್ತು ಪಂಡ ಐತೆ ನೀರು ಹಿಡಿತಿನ ಇಂಚಿತ ಎನರ್ಜೈಸ್ ಆಪುಂಡು ಕಂತದ ಕಾಟುಕಲ್ಲು ಪೊಟ್ಟುಕಲ್ಲು ಕಂತ ಇಪ್ಪಿನತ್ತು ಒಂದೇಟು ಮಲ್ತನ ಇಂಚೆ ಒಂಜಿ ಐಡಿಯಾ ಇತ್ತನು ಜೋಗೋ ಬರ್ಪವನ್ ಬಂಡೈತೆ ಒಂಜಿ ದೇಹದ ಮಿತ್ ದೈವನು ಶಕ್ತಿನ ಆಹ್ವಾನ ಮಲ್ತದ ಏನ ಬನ್ಪ ಅವು ಯೋಗ ಅಂತ ಬಂಡೆನ ಅಂಚೆ ನಮಕ್ ಅವು ಒಂಜಿ ಸರ್ಟನ್ ಟೈಮ್ ಸ್ಪ್ಯಾನ್ ರಡ್ಡ 3 ಗಂಟೆ ಅಂಡ್ ನಮ್ಮ ಶಾಶ್ವತವಾದ ಒಂಜಿ ಇಟ್ಲ ಸ್ಥಿರಗೊಳಿಸೋರಿಂದ ಅಂಡ ಈ ಕಲ್ಲು ಎನರ್ಜೈಸ್ ಅಥವಾ ಪ್ಯೂರೆಸ್ಟ್ ಕಲ್ಲು ನಮ್ಮ ಹೋಲ್ತದ ಪತೊಂದು ಬೈದ ಐಕಾವೇನು ಏಪ ಸೇರಿಸವನ ಅವಳು ಒಂಜಿ ಯೋಗನೆ ಒಂಜಿ ಅರ್ಥ ಒಂಜಿ ಕೂಡು ಇಂಚ ಕಲ್ಲುಡು ತೂವರೆ ಪಂಡ ಮಸ್ತುಂಡು ಈತೆ ಸುಮಾರು ದೈವಲು ಜಾರಂದ ಬೊಕ್ಕ ಸುಮಾರು ದೈವಲು ತಿಕ್ಕಿದಿನ ಐತೆ ಮಂತ್ರದ ಸುಣ್ಣದ ಕಲ್ಲು ತಿಕ್ಕಿದೀನಿ ಕಲ್ಲುದ ಪಂಡ ಇಂಚಿನ ವಿಷಯ ಮಸ್ತ್ ಬರ್ಪ ನಮ್ಮ ಪನ್ನಿ ಒಂಜಿ ಮಾನವನ ದೇಹಕ್ಕೆ ಬರ್ಪುನ ಒಂಜಿ ಸರ್ಟೆನ್ ಪೀರಿಯಡ್ ಆಫ್ ಟೈಮ್ ಈತೆ ಪಂಡದು ಆಂಡ ದೇವಸ್ಥಾನಡು ಆತಡ ದೈವಸ್ಥಾನಡು ಆತಡ ಸುರುತ ಕಾಲುಡು ಒಂಜಿ ಕಲ್ಲುಡು ದೈವನು ಪ್ರತಿಷ್ಠೆ ಮಲ್ತುಂಡ ಅವು ಶಾಶ್ವತವಾದ ಒರಿದಿಪ್ಪುಡು ಪನ್ಪುನ ಅರ್ಥಡು ಪನ್ಯತಿ ಸರಿ ದ್ಯಾಪಂಡೇರು ಕಲ್ಲುಡು ಮಸ್ತ್ ಹೋಲ್ಡಿಂಗ್ ಪವರ್ ಉಪ್ಪು ಸರಿ ಅವೇ ಐತೆ ಬೇತೆ ಒಂಜಿ ಓಲ ಮೆಟೀರಿಯಲ್ ಐತೆ ಪೂಟ್ಲುಂಡು ಇರ ಪೂಂಡ್ ಐತೆ ಯೋಗ ಮುಖ್ಯ ಮಾರ್ಗೋಡು ಒಂತ ಎನರ್ಜೈಸ್ ಮಲ್ತದು ಪಂಡ ಒಂದು ಮಲ್ತಾಡ ಐಕೆ ಈತೆ ಉಂಡು ಒಂಜಿ ಗಂಟೆ 2 ಗಂಟೆ ಉಪ್ಪು ನೀರುಗಳುಂಡು ನೀರನ್ನು ಎನರ್ಜೈಸ್ ಮಲ್ಪರೆ ಹಾಪುಂಡು ನೀರನ್ನ ಐತೆ ಸಾಧಕೇರು ನೀರನ್ನು ಎನರ್ಜೈಸ್ ಮಲ್ಪೇರು ಆಂಡ್ ಐಕ್ಲ ಒಂಜಿ ಈತೆ ಒಂಜಿ ಟೈಮ್ ಇಂದುಂಡು ಪಂಡ ಈತೆ ಐಕೊಂಜಿ ವ್ಯಾಲಿಡಿಟಿ ಮಲ್ಪೇರು ಅದಂಚ ಅವೇ ಇರು ಒಂಜಿ ಕಲ್ಲುನು ಇಂಚ ಎಡ್ಡೆ ಒಂಜಿ ಗುಣತ ಒಂಜಿ ಶುದ್ಧ ತೋಡು ತಿಕ್ಕನ ಕಲ್ಲನ್ನು ಕಂತೊಂದು ಮಲ್ತಾಡ ಕಲ್ಲಿಗೆ ಅಪ್ಪ ಇರು ಎನರ್ಜೈಸ್ ಮಲ್ಪರ ಅವು ಶಾಶ್ವತ ಇರಿ ಇಂಚ ಕಲ್ಲದ ಬಗ್ಗೆ ಪಂಡ ಮಸ್ತ್ ವಿಷಯಲ್ಲ ಈರಿಗೆ ಯೋಗಿಕ್ ಆಧ್ಯಾತ್ಮ ಉದಯಕ್ಕೆ ತುಳುನಾಡ್ದ ಕನೆಕ್ಟ್ ಮಲ್ಪರೆ ಪಂಡ ಮಸ್ತ್ ಪಂಡ ಆತ ಡೆಪ್ತ್ ಉಂಡು ಅವು ಒಂದಂತೆ ಕಬ್ಬಿಣದ ಕಡಲ ಅನ್ಬೇಕು ವರಣೆ ಈರಿಗೆ ಡೈಜೆಸ್ಟ್ ಆವಂದು ಸದ್ಯಗ ಐತಿ ಯಾವಂದು ಸರಿ ಕಾಟು ಪೂಪಕ ಕಾಟು ಕಲ್ಲು ಪಂಡ ದಾದ ಪನ್ಪುನ ಇಡ್ಲ ಯೋಗ ಮಾರ್ಗ ಐಕ್ ದಾದ ಸಂಬಂಧ ಉಂಡು ಪನ್ಪುನ ಅರ್ಥನು ನಮಕು ರಾಜೇಶ್ವರ ತೆರಿಪಾಯರು ನನ್ನ ದುಂಬುದ ಎಪಿಸೋಡ್ಗೂ ನಮ್ಮ ತೋಡ ನೀರಿಗೆ ಬೊಕ ಯೋಗ ಮಾರ್ಗದ ದಾದ ಸಂಬಂಧ ಉಂಡು ಬಂದು ತೆರೆಯೊಂಗ ಅದ ಮುಟ್ಟ ವೀಕ್ಷಣೆ ಮಲ್ತೊಂದಿತ್ತಿನ ಮಾತಾ ಜಿಜ್ಞಾಸಲೆಗ್ಲ ನಮಸ್ಕಾರ ನನ್ನ ಇಂಚಿತ್ತಿನ ಆಸಕ್ತಿದಾಯಕ ವಿಡಿಯೋಲು ಬೋರ್ಡು ಪಂದಾಂಡ
ವೈದ್ಯಾರಾಧನೆ ಯೂಟ್ಯೂಬ್ ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪಲಿ. ಧನ್ಯವಾದಗಳು.